ನಮಸ್ಕಾರ. ತುಳು ಬಲೆ ತುಳು ಕಲ್ಪಗ ಕೋಪದ ಮಾತ ಸದಸ್ಯರಿಗೆ ಸೊಲ್ಮೆಸ್ಸಂದಾಯ್ತ ಮಲ್ತಂದು ನಮ್ಮ ಒಂಜಿ ಇಡೆಪೋಯ್ ಒಡೆ ಪಂಡ ಒಂಜಿ ತುಳು ಕಲ್ಪರ ಇನಿ ನಮ್ಮ ಗೂಗಲ್ ಪ್ಲೇಸ್ಟೋರ್ ಪೋದು ಪ್ಲೇಸ್ಟೋರ್ ಅತ್ತು ಗೂಗಲ್ ಕ್ಲಾಸ್ ರೂಮ್ ಪೋದು ಅಲ್ಪ ಟಾಪಿಕ್ ಪೋಲೆ ಟಾಪಿಕ್ ಇಡು ಸೆವೆಂತ್ ಕ್ಲಾಸ್ದ ಪಾಠ ಪುಸ್ತಕ ಓಪನ್ ಮನ್ಪಲೆ ಮಾತಿರಲ್ಲ ಓಪನ್ ಮಲ್ತದೆ ನಮ್ಮ ಒಂಜಿ ಪದ್ಯದ ಮೂಲಕ ಯೂಸಿಂಗ್ ಎ ಸಾಂಗ್ ಪೋಯಮ್ ವಿಲ್ ಲರ್ನ್. ಓಕೆ, ಜಸ್ಟ್ ಸ್ಕ್ರೋಲ್ ಡೌನ್. Okay, this is the song. Okay, song title is Sugipu. Pray. ಸುಗಿಪು ಅಂದರೆ ಹೊಗಳುವುದಂತ, ಪ್ರೈಸಿಂಗ್ ಗಾಡ್. ಟೈಟಲ್ ಆಫ್ ಸಾಂಗ್ ಇಸ್ ಸುಗಿಪು. ಓಕೆ, ಕಸ್ಲರ್ ಓಲುಲ್ಲ ಓ ಬೊಲ್ಪೆ ಒರ ಇಂಚಿ ಬಲ ಕೈ ಮುಗಿದು ನಟ್ಟುಣುವ ಸಾದಿ ತೋಜಾಲ. ಓಲುಲ್ಲ ಓ ಬೊಲ್ಪೆ ಒರ ಇಂಚಿ ಬಲ ಕೈ ಮುಗಿದು ನಟ್ಟುಣುವ ಸಾದಿ ತೋಜಾಲ. ಓಲುಲ್ಲ ಓ ಬೊಲ್ಪೆ, ಓಲುಲ್ಲ ವೇರ್ ಆರ್ ಯು. ಓ ಬೊಲ್ಪೆ, ಓ ಲೈಟ್ ಎಲ್ಲಿದ್ದೀಯ ಓ ಬೆಳಕೆ. ಓಲು ಉಲ್ಲ ಓ ಬೊಲ್ಪೆ ಒರ ಇಂಚಿ ಬಲ, ಒರ ಒನ್ಸ್, ಇಂಚಿ ಹಿಯರ್, ಬಲ ಕಮ್, ಒರ ಇಂಚಿ ಬಲ ಕಮ್ ಒನ್ಸ್ ಹಿಯರ್, ಒಮ್ಮೆ ಇಲ್ಲಿ ಬಾ. ಓಲುಲ್ಲ ಓ ಬೊಲ್ಪೆ ಒರ ಇಂಚಿ ಬಲ, ಓ ಬೆಳಕೆ ಎಲ್ಲಿದ್ದೀಯಾ, ಒಮ್ಮೆ ಇಲ್ಲಿ ಬಾ. ಓಕೆ, ಕೈ ಮುಗಿದು ನಟ್ಟುಣುವ ಸಾದಿ ತೋಜಾಲ. ಕೈ ಮುಗಿದು ವಿತ್ ಜಾಯ್ನಿಂಗ್ ಹ್ಯಾಂಡ್. ನಟ್ಟುಣುವ ಅಂದರೆ ಬೇಡುತ್ತೇವೆ. ನಟ್ಟುಣು ಬೆಗ್. ನಟ್ಟುಣ ಮೀನ್ಸ್ ಬೆಗ್. ನಟ್ಟುಣುವ ವಿ ಬೆಗ್ ಯು. ಸಾದಿ ತೋಜಾಲ. ಸಾದಿ ಮೀನ್ಸ್ ದಾರಿ. ತೋಜಾಲ ಶೋ ಮೀನ್ಸ್ ಶೋ ದಿ ವೇ. ಶೋ ಕೈ ಮುಗಿದು ನಟ್ಟುಣುವ ಸಾದಿ ತೋಜಾಲ. ಓಕೆ, ಓಲುಲ್ಲ ಓ ಬುಲ್ಪೆ ಒರ ಇಂಚಿ ಬಲ ಕೈ ಮುಗಿದು ನಟ್ಟುಣುವ ಸಾದಿ ತೋಜಾಲ. ಜೋಕುಲೆಂಕುಲು ನಿನ್ನ ಗುಂಡೊದಡೆ ಬೈದ. ಜೋಕುಲೆಂಕುಲು ನಿನ್ನ ಗುಂಡೊದಡೆ ಬೈದ ಅರ್ತಿ ಪಿರ್ತಿಡು ನಿಕ್ಕು ಸೊಲುಮೆ ಸಂದಾದೋ. ಅರ್ತಿ ಪಿರ್ತಿಡು ನಿಕ್ಕು ಸೊಲುಮೆ ಸಂದಾದೋ. ಮನಸ್ಸು ದುಲೈದ ದುನಿಪು ಗೊರ ಓಕೊನ್ಲ ಓದು ಬರವುದ ವಿದ್ಯೆ ಬುದ್ಧಿನೇ ಕೊರುಲ. ಓಕೆ, ಜೋಕುಲೆಂಕುಲು ವಿ ಆರ್ ಚಿಲ್ಡ್ರನ್, ನಾವು ಮಕ್ಕಳು. ಜೋಕುಲು ಅಂದರೆ ಮಕ್ಕಳು, ಎಂಕುಲು ನಾವು ವಿ. ನಿನ್ನ ಗುಂಡೊದಡೆ ಬೈದ. ನಿನ್ನ ಮೀನ್ಸ್ ನಿನ್ನನೆ, ಯುವರ್. ಗುಂಡೊದಡೆ ಗುಡಿಯ ಕಡೆಗೆ. ಗುಂಡ ಮೀನ್ಸ್ ಗರ್ಭಗುಡಿ ಅಂತ ಹೇಳ್ತೇವೆ. ಗುಂಡ ದೇವರ ಗುಂಡ ಅಂತ ಹೇಳ್ತೇವಲ್ಲ ಅದೇ, ಟೆಂಪಲ್. ಗುಂಡೊದಡೆ ಬೈದ ವಿ ಕೇಮ್. ಬೈದ ನಾವು ಬಂದಿದ್ದೇವೆ. ಮಕ್ಕಳು ನಾವು ನಿನ್ನ ಗುಂಡದಡೆಗೆ ಬಂದಿದ್ದೇವೆ. ವಿ ಆರ್ ಚಿಲ್ಡ್ರನ್, ವಿ ಕೇಮ್ ಟು ಯುವರ್ ಟೆಂಪಲ್. ಓಕೆ, ಜೋಕುಲೆಂಕುಲು ನಿನ್ನ ಗುಂಡೊದಡೆ ಬೈದ ಅರ್ತಿ ಪಿರ್ತಿಡು ನಿಕ್ಕು ಸೊಲುಮೆ ಸಂದಾದ. ಅರ್ತಿ ಪಿರ್ತಿ ಮೋಕೆ ವಿತ್ ಲವ್.
ನಿಕ್ ನಿನಗೆ, ಟು ಯು, ನಿಕ್ ಅಂದರೆ ಟು ಯು. ಸೊಲುಮೆ ನಮಸ್ಕಾರ, ನಮಸ್ಕಾರ. ಸಂದಾದ ಅಂದರೆ ಅರ್ಪಿಸಿದ್ದೇವೆ, ಅರ್ಪಣ್ ಕಿಯಾ ಹೇ, ಸಂದಾದ. ವಿ ಸರ್ವ್ಡ್, ಓಕೆ. ಅರ್ತಿ ಪಿರ್ತಿಡ್ ಸೊಲುಮೆ ಸಂದಾದ, ಪ್ರೀತಿಯಿಂದ ನಿನಗೆ ನಮಸ್ಕಾರ ಕೊಟ್ಟಿದ್ದೇವೆ. ಓಕೆ. ಜೋಕುಲೆಂಕುಲು ನಿನ್ನ ಗುಂಡದಡೆ ಬೈದ, ಅರ್ತಿ ಪಿರ್ತಿಡು ನಿಕ್ ಸೊಲುಮೆ ಸಂದಾದ. ಮನಸ್ಸು ದುಲೈದ ದನಿಪುಗೊರ ಓಕೊಲ್ನ, ಮನಸ್ಸು ದುಲೈದ ದನಿಪುಗುವರ ಓಕೊಲ್ನ. ಮನಸ್ ಮೈಂಡ್, ಮನಸ್ಸು ದುಲೈ ಉಲೈ, ಉಲೈ ಮೀನ್ಸ್ ಇನ್. ಮನಸ್ಸು ದುಲೈ ಮನಸ್ಸಿನ ಒಳಗಿನ, ದನಿಪುಗೊರ ದನಿಪು ಮೀನ್ಸ್ ಧ್ವನಿ, ದನಿಪು ಧ್ವನಿ, ಸೌಂಡ್, ವಿಶ್, ದನಿಪು. ಗುವರ ದನಿಪುಗುವರ, ದನಿಪುಗೊರ, ಒರ ಮೀನ್ಸ್ ಒನ್ಸ್. ಫಸ್ಟ್ ಲೈನಲ್ಲಿ ಬಂದಿದೆ ನೋಡಿ ಒರ, ಒರ ಇಂಚಿ ಬಲ, ಒರ ಮೀನ್ಸ್ ಒನ್ಸ್. ದನಿಪುಗೊರ ಓಕೋಲ್ನ, ಓಕೋಲ್ನ ಅಂದರೆ ಓಕೊಡು, ಕರೆಯುವಾಗ ಓಕೊಡು ಅಂತ ಹೇಳ್ತೇವಲ್ಲ ಅದು. ಓಕೊಲ್ನ ಮೀನ್ಸ್ ಹಿಯರ್. ಮನಸ್ಸು ದುಲೈದ ದನಿಪುಗು ಧ್ವನಿಗೆ ಓಕೊಡು. ಓಕೆ. ದನಿಪುಗೊರ ಓಕೊಡು, ಹಿಯರ್ ಅವರ್ ಇನ್ನರ್ ವಾಯ್ಸ್. ಓಕೆ. ಓದು ಬರವುದ ವಿದ್ಯೆ ಬುದ್ಧಿನೇ ಕೊರುಳ, ಓದು ಬರವುದ ವಿದ್ಯೆ ಬುದ್ಧಿನೇ ಕೊರುಳ. ಓದು ಬರವು ರೀಡಿಂಗ್ ಆ್ಯಂಡ್ ರೈಟಿಂಗ್. ಓದು ಅಂತ ರೀಡ್, ಬರವು ಅಕ್ಷರ ಅಂತ, ಬರವು ಅಂದರೆ ಅಕ್ಷರ, ರೈಟಿಂಗ್ ಅಂತ ಹೇಳ್ತಾರೆ, ವಿದ್ಯಾಭ್ಯಾಸ. ವಿದ್ಯೆ ಬುದ್ಧಿ, ವಿದ್ಯೆ ಬುದ್ಧಿ, ಬುದ್ಧಿ ಮೀನ್ಸ್ ಬುದ್ಧಿ. ಕೊರುಳ ಗಿವ್, ಗಿವ್ ಅಸ್. ಕೊರ್ಲ, ಕೊರ್ಲ ಅಂದರೆ ಗಿವ್ ಅಸ್. ಓಕೆ. ಒನ್ಸ್ ಅಗೇನ್. ಓಲ್ಲ ಓ ಬೊಲ್ಪೆ ಒರ ಇಂಚಿ ಬಲ, ಕೈ ಮುಗಿದು ನಟ್ಟನುವ ಸಾಧಿತೋ ಜಾಲ. ಜೋಕುಲೆಂಕುಲು ನಿನ್ನ ಗುಂಡುದಡೆ ಬೈದ, ಅರ್ತಿ ಪಿರ್ತಿಡು ನಿಕ್ ಸೊಲುಮೆ ಸಂದಾದ. ಮನಸ್ಸು ದುಲೈದ ದನಿಪುಗೊರ ಓಕೊಲ್ನ, ಓದು ಬರವುದ ವಿದ್ಯೆ ಬುದ್ಧಿನೇ ಕೊರುಳ. ಓಕೆ. ನೆಕ್ಸ್ಟ್ ಲೈನ್. ಜೋಡು ದೀಪದ ಬೊಲ್ಪು ಬಿಂಬ ಬೆಳಗುಂಡು, ಜೋಡು ದೀಪದ ಬೊಲ್ಪು ಬಿಂಬ ಬೆಳಗುಂಡು. ಪೂಪುರ್ಪ ಮಾಲೆಡ್ ಕಣ್ಣು ದಿಂಜುಂಡು, ಗಂಟೆ ಜಾಗಟೆ ಡೋಲು ವಾದ್ಯೋ ದುನಿತೊಂದುಂಡು. ಭಕ್ತಿ ಡಾರತಿ ಪೂಜೆ ಕೊರ್ಪ ಸನ್ನಿಧಿಡು. ಓಕೆ. ಸನ್ನಿಧಿ ಇಪ್ಪುನ. ಓಕೆ. ಜೋಡು ದೀಪಡು ಬೊಲ್ಪು ಬಿಂಬ ಬೆಳಗುಂಡು. ಜೋಡು ದೀಪ, ಜೋಡು ದೀಪ ಅಂತ ಹೇಳ್ತೇವಲ್ಲ, ಟ್ವಿನ್ ಲೈಟ್ಸ್. ಜೋಡು ಅಂದರೆ ಜೋಡು, ಜೊತೆ ಅಂದರೆ ಟ್ವಿನ್ ಲೈಟ್ಸ್. ಬೊಲ್ಪು, ಬೊಲ್ಪು ಮೀನ್ಸ್ ಲೈಟ್ಸ್. ಬಿಂಬ ಬೆಳಗುಂಡು, ಬಿಂಬ ಮೀನ್ಸ್ ಬಿಂಬ, ಇಮೇಜ್. ಬೆಳಗುಂಡು ಶೈನಿಂಗ್, ಬೆಳಗುತ್ತೆ, ಬೆಳಗುತ್ತಿದೆ ಅಂತ ಹೇಳಿದ್ರಲ್ಲ, ಶೈನಿಂಗ್. ಜೋಡು ದೀಪದಲ್ಲಿ, ದೀಪದ ಬೆಳಕಿನಲ್ಲಿ ಬಿಂಬ ಬೆಳಗುತ್ತಿದೆ. ಓಕೆ. ಪೂಪುರ್ಪ ಮಾಲೆಡ್ ಕಣ್ಣು ದಿಂಜುಂಡು, ಪೂಪುರ್ಪ ಮಾಲೆಡ್ ಕಣ್ಣು ದಿಂಜುಂಡು. ಪೂಪುರ್ಪ ಫ್ಲವರ್, ಪುರ್ಪ ಅಂದರೆ ಪೂ ಅಂದ್ರೂ ಫ್ಲವರೇ, ಪುರ್ಪ ಅಂದ್ರೂ ಫ್ಲವರೇ. ಪೂಪುರ್ಪ. ಮಾಲೆಲೆಡ್, ಮಾಲೆಲೆಡ್ ಮೀನ್ಸ್ ಗಾರ್ಲ್ಯಾಂಡ್. ಪೂಪುರ್ಪದ ಮಾಲೆಲೆ ಅಂದರೆ ಫ್ಲವರ್ ಗಾರ್ಲ್ಯಾಂಡ್. ಕಣ್ಣು ದಿಂಜುಂಡು, ಕಣ್ಣು, ಕಣ್ಣು. ದಿಂಜುಂಡು ಫಿಲ್ಲಿಂಗ್, ಫಿಲ್. ದಿಂಜು ಅಂದರೆ ಫಿಲ್. ಓಕೆ. ಗಾರ್ಲ್ಯಾಂಡ್ ಹೂವಿನ ಮಾಲೆಯಲ್ಲಿ ಕಣ್ಣು
ತುಂಬುತ್ತಿದೆ ಅಂತ. ಓಕೆ. ಗಂಟೆ ಜಾಗಟೆ ಡೋಲು ವಾದ್ಯ ದುನಿತೊಂದುಂಡು. ಗಂಟೆ ಜಾಗಟೆ ಡೋಲು ವಾದ್ಯ, ಗಂಟೆ ಗಂಟ ಜಾಗಟ ಜಾಗಟೆ ಡೋಲು ಡ್ರಮ್ಮು ವಾದ್ಯ ದುನಿತೊಂದುಂಡು. ದುನಿತೊಂದು ಅಂದರೆ ಇಟ್ಸ್ ಗಿವಿಂಗ್ ಎ ಸೌಂಡ್. ಓಕೆ. ಗಂಟೆ ಜಾಗಟೆ ಡೋಲು ವಾದ್ಯದ ಶಬ್ದ ಬರ್ತಿದೆ. ಭಕ್ತಿಡಾರತಿ ಪೂಜೆ ಕೊರ್ಪ ಸನ್ನಿಧಿಡು. ಭಕ್ತಿಡಾರತಿ, ಭಕ್ತಿ ಮೀನ್ಸ್ ಭಕ್ತಿ, ವಿತ್ ಭಕ್ತಿ. ಪೂಜಾ. ಕೊರ್ಪ ವಿ ಆರ್ ಗಿವಿಂಗ್. ಕೊರ್ಪ ಮೀನ್ಸ್ ಕೊಡು. ಕೊರ್ಪ. ಸನ್ನಿಧಿಡು ಮೀನ್ಸ್ ಇಪ್ಪುಣೆ. ಸನ್ನಿಧಿ ಮೀನ್ಸ್ ಎಕ್ಸಿಸ್ಟಿಂಗ್. ಅಂದರೆ ದೇವರನ ಗುಂಡದಲ್ಲಿ ಅಂತ. ಸನ್ನಿಧಿ ಅಂದರೆ ದೇವಸ್ಥಾನದಲ್ಲಿ ಅಂತ. ಓಕೆ. ನೀವು ಇರುವ ಕಡೆ ಸನ್ನಿಧಿ, ದೇವರಿರುವ ಕಡೆ ಸನ್ನಿಧಿ ಅದು. ವೇರ್ ಎಕ್ಸಿಸ್ಟ್ ಗಾಡ್ ಇಸ್ ಕಾಲ್ಡ್ ಸನ್ನಿಧಿ. ಜೋಡು ದೀಪದ ಬೊಲ್ಪು ಬಿಂಬ ಬೆಳಗುಂಡು. ಪೂಪುರ್ಪ ಮಾಲೆಡು ಕಣ್ಣು ದಿಂಜುಂಡು. ಗಂಟೆ ಜಾಗಟೆ ಡೋಲು ವಾದ್ಯ ದುನಿತೊಂದುಂಡು. ಭಕ್ತಿಡಾರತಿ ಪೂಜೆ ಕೊರ್ಪ ಸನ್ನಿಧಿಡು. ಓಕೆ, once you repeat with me. I will give the assignment, that one. Okay. ಸುತ್ತಮುತ್ತದ ಕತ್ತಲೆನು ಈ ಕಳೆದು ಬುಡುಲ. ಸುತ್ತಮುತ್ತದ ಕತ್ತಲೆನು ಈ ಕಳೆದು ಬುಡುಲ. ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ. ಬಡಪತ್ತು ಸಂಕಟನು ದೂರ ಮಲ್ಪುಲ. ಉಡಲುದ ಉಳೈದ ಬೊಲ್ಪು ಬೆಳಗಾದು ಕೊರುಲ. once again. ಸುತ್ತಮುತ್ತದ ಕತ್ತಲೆನು ಈ ಕಳೆದು ಬುಡುಲ. ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ. ಬಡಪತ್ತು ಸಂಕಟನು ದೂರ ಮಲ್ಪುಲ. ಉಡಲುದೊಲೈದ ಬೊಲ್ಪು ಬೆಳಗಾದು ಕೊರುಲ. ಓಕೆ. ಸುತ್ತಮುತ್ತ ಸರೌಂಡಿಂಗ್. ಸುತ್ತಮುತ್ತ ಮೀನ್ಸ್ ಸರೌಂಡಿಂಗ್. ಕತ್ತಲೆ ಮೀನ್ಸ್ ಡಾರ್ಕ್ನೆಸ್. ಈ ಕಳೆದು ಬುಡುಲ. ರಿಮೂವ್. ಕಳೆದು ಅಂದರೆ ರಿಮೂವ್. ಕಳೆದು ಬುಡುಲ ಅಂದರೆ ಕಳೆದು ಬಿಡು ಅಂತ ಹೇಳ್ತಾರಲ್ಲ ಆ ಥರ. ಸುತ್ತಮುತ್ತದ ಕತ್ತಲೆಯನ್ನು ಈ ಕಳೆದು ಬುಡುಲ. ರಿಮೂವ್ ದ ಡಾರ್ಕ್ನೆಸ್ ಆಫ್ ಸರೌಂಡಿಂಗ್ ಎನ್ವಿರಾನ್ಮೆಂಟ್. ಓಕೆ. ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ. ಊರೊರ್ಮೆ ಎವ್ರಿವೇರ್. ಊರಿನ ಎಲ್ಲ ಕಡೆ. ಓಕೆ. ಅರೌಂಡ್ ದ ವಿಲೇಜ್ ಅಂತೇವೆ, ಎಲ್ಲ ಕಡೆ. ಊರೊರ್ಮೆ ಪುಲ್ಯಾದು ಅಂದರೆ ಪುಲ್ಯಕಂಡೆ ಅಂದರೆ ಮಾರ್ನಿಂಗ್ ಅವರ್ ಇಸ್ ಕಾಲ್ಡ್ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ. ಬೊಳ್ಳಿ ಮೀನ್ಸ್ ಬಿಳಿ, ವೈಟ್ನೆಸ್ ಅಂದರೆ ಲೈಟ್ ಅಂತ ಹೇಳ್ತೀರ. ಬೆಳಗಾಲ ಅಂದರೆ ಬೆಳಗಿಸು. ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ. ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ ಮೀನ್ಸ್ ಕತ್ತಲೆನ ಕಳೆದ ಊರೊರ್ಮೆನ ಬೆಳಗಾಲ ಅಂತ. ಕತ್ತಲೆನ ಕರೆದು ಊರೊರ್ಮೆನ ಬೆಳಗಾಲ. ರಿಮೂವ್ ದ ಡಾರ್ಕ್ನೆಸ್ ಆಫ್ ಎ ವಿಲೇಜ್, ಊರು. ಓಕೆ. ಬಡಪತ್ತು ಸಂಕಟನು ದೂರ ಮಲ್ಪುಲ. ಬಡಪತ್ತು ಸಂಕಟನು ದೂರ ಮಲ್ಪುಲ. ಬಡಪತ್ ಪವರ್ಟಿ. ಸಂಕಟ. ಬಡಪತ್ತು ಸಂಕಟನು ದೂರ ಮಲ್ಪು. ದೂರ ಮೀನ್ಸ್ ಫಾರ್. ಮಲ್ಪುಲ ಡು. ಸೊ ಬಡಪತ್ತು ಸಂಕಟನು ದೂರ ಮಲ್ಪುಲ. ಬಡಪತ್ತು ಸಂಕಟನು ದೂರ ಮಲ್ಪುಲ. ಬಡತನ ಮತ್ತು ಸಂಕಟವನ್ನು ದೂರ ಮಾಡು. ಉಡಲುದ ಉಲೈದ ಬೊಲ್ಪು ಬೆಳಗಾದು ಕೊರುಲ. ಉಡಲುದ ಉಲೈ. ಉಡಲು ಮೀನ್ಸ್ ಹೃದಯ, ಹಾರ್ಟ್. ಉಲೈ ಮೀನ್ಸ್ ಇನ್.
ಇನ್ಸೈಡ್ ಉಲಾಯ್ದ, ಹೃದಯದ ಒಳಗಿನ ಬೊಲ್ಪು, ಬೊಲ್ಪು ಮೀನ್ಸ್ ಲೈಟ್, ಬೆಳಗಾಳ ಲೈಟಿಂಗ್, ಬೆಳಗಾದ ಕೊರುಳ, ಅಂತರಾಳದ ಬೆಳಕನ್ನು ಬೆಳಗಿಸಿಕೊಡು. ಓಕೆ, ಒನ್ಸ್ ಅಗೇನ್, ಸುತ್ತಮುತ್ತದ ಕತ್ತಲಿನ ಈ ಕಳೆದು ಬುಡುಲ, ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ, ಬಡಪತ ಸಂಕಟನು ದೂರ ಮಲ್ಪುಲ, ಬಡಪತ ಸಂಕಟನು ದೂರ ಮಲ್ಪಾಲ, ಮಲ್ಪಾಲ ಅಂದರೆ ಮೇಕ್ ಇಟ್ ಆ ಥರ. ಉಡಲು ದುಲೈದ ಬೊಲ್ಪು ಬೆಳಗಾದು ಕೊರುಳ, ಉಡಲು ದುಲೈದ ಬೊಲ್ಪನ್ನು ಬೆಳಗಾದು ಕೊರುಳ. ಓಕೆ, ಹೂ ಇಸ್ ದ ಪೊಯೆಟ್? ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲ. ಓಕೆ, ಒನ್ಸ್ ಅಗೇನ್ ಐ ವಿಲ್ ರೀಡ್ ದ ಮೀನಿಂಗ್. ಸುಗಿಪು ಅಂದರೆ ಪುಗರ್ನ, ಪ್ರೇಸಿಂಗ್. ಗುಂಡ ದೇವರ ಅದೆ, ಅದೆ ಅಂದರೆ ಕೋಣೆ, ದೇವರ ಕೋಣೆ. ಸೊಲ್ಮೆ, ಸೊಲ್ಮೆ ಮೀನ್ಸ್ ಸಲಾಂ, ಸೊಲ್ಮೆ ಸಲಾಂ. ದನಿಪು ಸ್ವರ ಲಕ್ಕವಣೆ ಅಂದರೆ ವಾಯ್ಸ್, ದನಿಪು ಮೀನ್ಸ್ ಇನ್ನರ್ ವಾಯ್ಸ್. ಸನ್ನಿಧಿ ಇಪ್ಪುನ, ಇಪ್ಪುನ ಅಂದರೆ ಎಕ್ಸಿಸ್ಟಿಂಗ್. ಪುಲ್ಯಕಾಂಡೆ, ಪುಲ್ಯ ಅಂದರೆ ಪುಲ್ಯಕಾಂಡೆ ಮಾರ್ನಿಂಗ್. ಅರ್ತಿ ಪಿರ್ತಿ ಅದು ರೈಮಿಂಗ್ ವರ್ಡ್ ಥರ, ಅರ್ತಿ ಪಿರ್ತಿ, ಲವ್, ವಿತ್ ಲವ್. ಓಕೆ, ಐ ವಿಲ್ ರಿಪೀಟ್ ಆ್ಯಂಡ್ once again you have to repeat with me. Okay, just try to follow me. ಓಲುಲ್ಲ ಓ ಬೊಲ್ಪೆ ಒರ ಇಂಚಿ ಬಲ, ಓಲುಲ್ಲ ಓ ಬೊಲ್ಪೆ ಒರ ಇಂಚಿ ಬಲ, ಕೈ ಮುಗಿದು ನಟ್ಟುನುವ ಸಾಧಿತೋಜಾಲ, ಕೈ ಮುಗಿದು ನಟ್ಟುನುವ ಸಾಧಿತೋಜಾಲ. ಜೋಕುಲೆಂಕುಲು ನಿನ್ನ ಗುಂಡೊದಡೆ ಬೈದ, ಜೋಕುಲೆಂಕುಲು ನಿನ್ನ ಗುಂಡೊದಡೆ ಬೈದ, ಅರ್ತಿ ಪಿರ್ತಿಡು ನಿಕ್ಕು ಸೊಲ್ಮೆ ಸಂದಾದೋ, ಅರ್ತಿ ಪಿರ್ತಿಡು ನಿಕ್ಕು ಸೊಲ್ಮೆ ಸಂದಾದೋ. ಮನಸು ದುಲೈದ ದನಿಪುಗೊರ ಓಕೊನ್ಲ, ಮನಸು ದುಲೈದ ದನಿಪುಗೊರ ಓಕೊನ್ಲ, ಓದು ಬರವುದ ವಿದ್ಯೆ ಬುದ್ಧಿನೆ ಕೊರುಳ, ಓದು ಬರವುದ ವಿದ್ಯೆ ಬುದ್ಧಿನೆ ಕೊರುಳ. ಜೋಡು ದೀಪದ ಬೊಲ್ಪು ಬಿಂಬ ಬೆಳಗುಂಡು, ಜೋಡು ದೀಪದ ಬೊಲ್ಪು ಬಿಂಬ ಬೆಳಗುಂಡು, ಪೂಪುರ್ಪ ಮಾಲೆಲೆಡು ಕಣ್ಣು ದಿಂಜುಂಡು, ಪೂಪುರ್ಪ ಮಾಲೆಲೆಡು ಕಣ್ಣು ದಿಂಜುಂಡು. ಗಂಟೆ ಜಾಗಟೆ ಡೋಲು ವಾದ್ಯ ದನಿತೊಂದುಂಡು, ಗಂಟೆ ಜಾಗಟೆ ಡೋಲು ವಾದ್ಯ ದನಿತೊಂದುಂಡು, ಭಕ್ತಿಡಾರತಿ ಪೂಜೆ ಕೊರ್ಪ ಸನ್ನಿಧಿಡು, ಭಕ್ತಿಡಾರತಿ ಪೂಜೆ ಕೊರ್ಪ ಸನ್ನಿಧಿಡು. ಸುತ್ತಮುತ್ತದ ಕತ್ತಲಿನ ಈ ಕಳೆದು ಬುಡುಲ, ಸುತ್ತಮುತ್ತದ ಕತ್ತಲಿನ ಈ ಕಳೆದು ಬುಡುಲ, ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ, ಊರೊರ್ಮೆ ಪುಲ್ಯಾದು ಬೊಳ್ಳಿ ಬೆಳಗಾಲ. ಬಡಪತ್ ಸಂಕಟನು ದೂರ ಮಲ್ಪುಲ, ಮಲ್ಪಾಲ, ಬಡಪತ್ ಸಂಕಟನು ದೂರ ಮಲ್ಪಾಲ. ಉಡಲುದ ಉಲಾಯ್ದ, ಉಡಲುದ ಉಲಾಯ್ದ ಬೊಲ್ಪು ಬೆಳಗಾದು ಕೊರುಳ, ಉಡಲುದ ಉಲಾಯ್ದ ಬೊಲ್ಪು ಬೆಳಗಾದು ಕೊರುಳ. Okay, try to practice this and try to understand. You will get this song on our web portal Baletulu Kalpuga, but it is in Kannada. Okay, if you have any doubt, just reply our WhatsApp group, or you can reply our Baletulu Kalpuga online forum. Okay, thank you. Sugitanullah. Okay, stop.